Welcome back our YouTube channel. ಇನ್ನು ವಿಟ್ಲ ಪೋನಿಲ್ಲ ಅಡೆ ಕೃತಿಕಾನ ಕೊಡ್ತನು ವಿಟ್ಲಾಗ ಅಂಚಾಲೆ ನೀನು ಇಲೆತ್ತ ಬರ್ರೆ ಪೋನಿಲ್ಲ. ಮುರಣಿ ಏಪ ಶುಕ್ರವಾರ ಮದಿಮೆ ಏನತ, ಶುಕ್ರವಾರ ಮದಿಮೆ ಏನು ಶುಕ್ರವಾರ 4 ದಿನ ಅದು ಇತ್ತೆಲ್ಲ ಬರ್ಪ ತಿರತ್ತ ಬರ ಪೋನಿಲ್ಲ. ಫಸ್ಟ್ ನಮ್ಮ ನಾವೂರ ಪೋದು ನಾವೂರ ಅಡ್ದು ವಿಟ್ಲ ಪೋಪುನು. ಸಮರ್ಥ ಆಯ್ತಾ ಅನ್ಪ ಸಮರ್ಥ ಐತಾನಲ್ಲ ಉಂಬೆಲ್ಲ ಬರೋದಿಲ್ಲ ಉಂಬೆಲ್ಲ ಎಕ್ಸ್ಟ್ರಾ ಮದಿಮೆ ಬರ ಎಂಚಂಡುಂಬೆ ಜಾಲಿಯಾ ಬೊಕ್ಕ ಮುಕ್ಲ ಡ್ಯಾನ್ಸ್ ಪುರ ಇತ್ತಂದು ಮದ್ರಂಗಿದಪ್ಪಗ ರೈಸ್ ಡ್ಯಾನ್ಸ್ ಪುರ ವಿಶುಲ ఆయన ಮುಕ್ಕ ಉಲ್ಲ ಡ್ಯಾನ್ಸ್ ಫುಲ್ ರೈಸ್. Like and share and subscribe and comment. మీకు ಡೈಲಾಗ್ ಗೊತ್ತಿತ್ತು ಬೇರೆ ಗೊತ್ತಂಡೆ. ಇತ್ತೆ ನಮ್ಮ ನಾವರ ಪೋನುಲ್ಲ ಕೃತಿಕನೊಟ್ಟಿಗೆ ನಮ್ಮ ఒక ವಿಟ್ಲಾಗ ಪೋಪುನಕ್ಲು. ಜ್ಯೂಸ್ ಕೊರೊಂದ್ಲಿ ಆಯ್ತಾ ಆಯ್ತಾ ಎಂಕ್ ಕೊಡ್ಚಿ ಎಂಕ್. ಬಲೆ ಗಿಡಲೆಗೆ ಅಂತ ಪಾತೆರ್ಗ. ಅತ್ತು ಇರ್ಕೊಂಡು ನೋಡಿತ್ತೆ ಮಗಲ್ ಪೋಯಿನ ಎಕ್ಸ್ಪೀರಿಯನ್ಸ್ ಎಂಚ ಬೋರ ಒಂದಿತ್ತದ ಇಲ್ಲ? ಮಸ್ತ್ ಬೋರ ಅಂತಿಲ್ಲ. ಕೃತಿ ಪೋದ. ಅಲ್ಪ ಮಸ್ತ್ ಆಯ್ತು ಒಂದು ಪಾತ್ರೆ ಮುಡಿಪಾದ ಪಾತ್ರೆ ಟೀ ಇಪ್ಪಾದು ಮಸ್ತ್. ಜಾಸ್ತಿ ಬೀಳ್ತಾನ ಉಂಬೆ ಏನತ ಪನೋಡು ಪನಿಗೆ ಎಂಚ ಎಂಚ. ಖುಷಿ. ಮಸ್ತ್ ಮಸ್ತ್ ಅಂದ. ಅನ್ನ ಬಲ ಎಲ್ಲ ಅತ್ತಿಗೆ ಮತ್ತೆ ಖುಷಿ ಅವಿಗೆ ಕೋಟ ಅಂಚಿಗೆ ಅದು ಏಕ್ ಹೊತ್ತು ಹಾಕ್ನಿಗೆ ಏಕ್ ಹೊತ್ತು ಹಾಕ್ನಿಗೆ ಅಂದ. ಇದಕ್ಕೆ ನಮ್ಮ ಬಿದ್ದಾರ್ದಾರ ಅಂದ್ವಿ ಪೂರ ಫೋನ್ ಅಂದ್ವಿ ಮತ್ತೆ ಹಾಕಿ ಮತ್ತೆ ಅಂದ್ವಿ. ಭಾರಿ ಖುಷಿ ಅಷ್ಟು ಅಂತೀನಿ ನೆನಪಾಗುತ್ತಪ್ಪ. ಆಯ್ತಾ ಮರಕೆರೆ. ಈ ದೂರ ಈ ದೂರ ಒಡೆ ಗೊತ್ತುಜಿ ಬರೋದಿಲ್ಲ. ಪೋಯ ಬಲ ಬಲ ಬರ್ಪವೆ. उय्यम्मा हाय हाय मैं तुम्हारे गई उय्यम्मा मैं तुझकी भी कर गई उय्यम्मा उय्यम्मा उय्यम्मा. ಎಂಕ ಕೃತಿ ಅಂಟಿ ನಿಲ್ಲಡಿ ಬತ್ತದ. ಇಂಚ ನಮ್ದು ಓಪನ್ ಮಾಡ್ಕೊಂಡ. ಇತ್ತೆ ಅಲ್ಪ ಪೋಪ ಕಾರ್ತಿಕ್ ಉಲ್ಲೇರಿ ಇನಿ. ಇದುಂಡು. ಜ್ಯೂಸ್ ಬರಲಿಲ್ಲ, ಜ್ಯೂಸ್ ಪರಿಯರ್ಲಿಜ್ಜ. ಇತ್ತೆ ನಮ್ಮ ತೋಟ ತೀರ ಬೈತ ಕಂಡ ತೀರ ಬೈತ ಮುಗ್ಲೆ ಕಂಡ ತೋಟ ಪುರ ಉಂಡು ಅಂಚ ಅವೇನು ತೂವರೆ ಬೈದ ಯಾಲಂಬಲ್ಲ ಅಕ್ಲು ಪುರ ಅಲ್ಪ ಒಲ್ಲೇರು ಡೀಪ್ ಡಿಸ್ಕಷನ್ ಒಲ್ಲೇರೈತಿ. ಇತ್ತೆ ನಮ್ಮೊಟ್ಟಿಗೆ ಕೃತಿಕೊಲಾಲ ಅಲ್ಲೇನು ಪಾತಿರ್ಪಗ ಅಡಿಪೋಯ. ಬೇಗಾರ್ದನ ಮಾರೆ. ಆಯ್ತಾ? ಎಂಕ್ ಸೆಕೆಕ್ ಬೇಗಾರ್ದುಂಡು ಬಚ್ಚಿದ್ದು. ಹ್ಞೂ, ಪನ ಕೃತಿಗೆ ಎಂಚ ಹಾಪುಂಡು? ಆವೊಂದುಂಡು, ಖುಷಿ ಆಂಡ್. ಫಸ್ಟ್ ಎಂಟ್ರಿ ಕೊರ್ನಗನೆ ಫಸ್ಟ್ ವಿನಂಕ್ಲಿ ഞാನೆ ಖುಷಿ ಆಂಡ್. ಮಾಮ ಮಾಮಿ ಎಂಚ? ಮಾಮ ಮಾಮಿ ಪೂರ ಮಸ್ತ್ ಪಾಪುಲ್ಲೇರು, ಮೈತನೆ ಮಾತ ಪಾಪುಲ್ಲೇರು, ಬೊಕ್ಕ ದೊಡ್ಡ ಉಲ್ಲೇರು, ಅಕ್ಲು ಮಾತ ಪೋವೇರು ಇತ್ತೆ ಉಲ್ಲೇರು, ಖುಷಿ ಆಪುಂಡು. ಆರೋಲ್ ದೊಡ್ಡ? ದೊಡ್ಡ ಇಪ್ಪುಣ್ಯ ಪಂಡ ಮಾಮಿನ ಅಣ್ಣನಿಲ್ಲಲ್ ಪಂಡ ಅಜ್ಜಿಲ್ಲು ಮಕ್ಕಳ ಅಂಚ. ಬೊಕ್ಕ ತೊಂದರೆ ಅಜ್ಜಿ, ಖುಷಿ ಆಪುಂಡು. ಚೂರು ಸೆಟ್ ಅವನ್ ಬರೊಂದುಂಡು ನನ್ನ. ಕೈತಲ್ ಕೈತಲ್ ಇಲ್ಲ ಇತ್ತು. ಅಂದು ಕೈತಲ್ ಕೈತಲ್ ಉಂಡತ ಅಂಚ ಆತು ಗೊತ್ತಪಜಿ. ನಮ್ಮ ಮಕ್ಕಳನ್ನೇ ಇಲ್ಲಿ ಇಪ್ಪುನಿ ಬರುವನ್ ಪುರಿ. ಮಡಿವಾಳ. ಮಡಿವಾಳ ಕೋಡಿ ಬಂದು. ನಮ್ಮ ಜಾಸ್ತಿ ಆಗ್ಲಿ ಇಪ್ಪುನು. ಅಂದು ನಮ್ಮ ಜಾತಿ ತಕ್ಕಲು ಇಪ್ಪುನಿ ಬರೋನ್ ಪಾತಿರ ಒಂದು ಇಪ್ಪೇರು ಮಸ್ತ್ ಎಡ್ಡೆ ಇಲ್ಲ, ಖುಷಿ ಆಪುಂಡು. ಬೊಕ್ಕ ಅಡಿಗೆದ ಪೂರ ತಯಾರಿ ಅನ್ಸ್ತಂಡು. ಅಡಿಗೆದ ಪೂರ ತಯಾರಿ ಅನ್ಸ್ತಂಡು. ಪಾಯಸ. ಆಯ್ತು. ಪಾಯಸ ಅದಕ್ಕೆ ಕೊಂಚ ತರಕಾರಿ ಪಂಡಾರು ಒಂಜಿ ನವ್ಯ ಅಕ್ಕುಲಿರತ್ತ ಅರೆ ಇನಿ ತಿನ್ಪು ಜೇರಿಗೆ ಕೋರಿ ಅಂಚಾರು ಒಂಜಿ ಪತ್ ವ್ರತದ ಪತ್ತುವರಿಗೆ ಅಂಚ ಅದು ಕೋರಿ ಅರ ತಿನ್ಪು ಜೇರು ಪಂಡ ಒಂಜಿ ಲತ್ತನದ ಕಜಿಪುಂಡು, ಕೋರಿ ಸಾರು, ಕೋರಿ ಸುಕ್ಕ ತೂಯ್ಲೆ ಕಾಂಡ ಗೊತ್ತಿಜ್ಜಿ. ಬೊಕ್ಕ ಮೀನು ಕೊನತ್ತಿತ್ತೇರು, ಮೇ ಬಿ ಒಂಜ ಮನ್ಪೇರು ಗೊತ್ತಿಜ್ಜಿ. ಕೋರಿ ತಿನ್ನನ್ನ ಅಕ್ಲೆಗ್ ಅದ ಅದು ನಮ್ಮ ಕುಂಡಗ ಕರೆಕ್ಟ್ ಗೊತ್ತಿಜ್ಜಿ ಪೇತದ. ಬೊಕ್ಕ ಕೋಡಂಡ ಕಬಾಬ್ ಪೂರ ಇತ್ತುಂಡು ಪಂಡಾರಿಗೆ ಅಕ್ಕಗ್ ಬಲಸುನ ಪೂರ ಇತ್ತುಂಡು. ಬಯಕೆ ಟೈಪ್. ಬೈಕಿ ಟೈಪ್ ಬಲಸುನ ಬಂಜಿನಲ್ಲಿಗೆ ಚಾವು ಇತ್ತುಂಡು. ಕೋಡೆ ಕತ್ತಲೆ ಸೇಮೆ ದಡ್ಡ ಕೋ ಮೀನು ಸಾರು ಪೂರ ಇತ್ತುಂಡು. ಇದಾಯ್ತಾ ಅನ್ಪಂಬೆ ಪನದಾಯ್ತಲ್ಲ ಬಿ ಇದಾಯ್ತು ಈಗ ಗೊತ್ತ. Control, control. ಇತ್ತ ಯಾನ್ ಈರಡ ಕ್ವಶನ್ ಕೇಳೋನಿ. ಇತ್ತ ಇಡ ಬತ್ತಾರತ, ಸೊ ಇಲ್ಲು ಪೂರ ತುಯ್ಯರು ಇಡ ಎಂಚಾಂಡ್? ಇಲ್ಲಿ ಅಲ್ಪ ಒಂಜಿ ಪುಸತ್ತ ಕಟ್ಟೊಂದುಲ್ಲ ಇರ್ತ ಅದು ಸೋಕುಂಡು. ಐತು ಉಳಿ ಪೋದ್ ಬತ್ತಾರ? ಐತು. ಪೋತುಜಿಯ. ಅತ್ತು ಎಂಕ್ ಅವಂದು ಓಕೆ, ಅವು ಯಾನ್ ಕೋಡೆ ಬೈಯಕ್ ಪೋದಿತ್ತೆ, ಯಾನ್ ಕೋಡೆ ತಿನ್ನತ್ತೆ ಇಲ್ಲು ಉಲೈಪುರ ಇರಗ ಇಲ್ಲು ಬತ್ತಾರತ. ತೋಜುಂಡು. ಏರು? ಮಾಮ ಮಾಮಿ. ಪಾಪಲ್ಲೇರು ತೋಜುಂಡು ಅತ್ತು ಇಲ್ಲು ಮತ್ತೆ ಎಂಚ ತೋಜುಂಡು? ಶೋಕುಂಡ. ಸೋಕುಂಡು. ಇಲ್ಲಿ ಮಸ್ತ್ ಮಲ್ಲ ಉಂಡು. ಅಣ್ಣ ಓಡುದು ಪರ ಎಡ್ಡೆತ. ಬೊಕ್ಕ ಎನ್ನ ಕಂಡನಿ ಕಂಡನಿ ಪೂರ ಎಂಚ ಅಂದ ಉಂಡು? ಕಂಡನಿ. ಅವು ಇರು ತೂತರು. ಅಜ್ಜಿಗೆ ಅಜ್ಜಿಗೆ ಪರಂದು ಕೊಡ್ತೇವೆ. ಕಮೆಂಟ್ ಐರ್ದು ಬೊಕ್ಕ ಐರ್ದು ಬೊಕ್ಕ ಬೇತೇರು ಮಾಮ ಮಾಮಿ ತುಯ್ಯಾರ ಮೈತನ ತುಯ್ಯಾರತ. ಮೈತ್ರಿ ಜಾಲಿ ಅಂದ್. ಮೈತನೆ ಪಾಪಲ್ದಿರು ಆರು ಆರು ಲೆಕ್ಕೋದ ಪಾತಿರು ನಿಂದು. ಬೊಕ್ಕ ಇತ್ತ ಸ್ಟಾರ್ಟಿಂಗ್ ಆತ. ಮಣಿ ಮಸ್ತ್ ಪಾತಿರ ಇತ್ತೀರಿ. ಪಂಡ ಇತ್ತ ಸ್ಟಾರ್ಟಿಂಗ್ ಆತ ಅಂಚ ಬೊಕ್ಕ ಅಂಚ ಪಾತಿರ್ ನೆಟ್ಟ ಪಾತಿರು. ఎవರ ನಿಜ ಅಲ್ಪ ದೊಡ್ಡ ಅಲ್ಪ ಎಲ್ಲ ಎಲ್ಲ ಕಂಜಿನ ಬೊಕ್ಕದ ಬಿದ್ದಾಡ್ಯಾರು. ಐಕ್ ನೀರು ಕೊರ್ರೆ ಬೋದಿತ್ತಾರೆ ಬೈಲಿಗೆ ಅಪ್ಪಗೆ ಯಾರಿ ಜೈತ ಮೇಲೆ ಡೆಕುಲುಡೆ ಅವು ಬಲಿತಂದು ಬಲಿತದಂಡೆ ನಾನು ಕೆಸರಿಗೆ ಬೂರ್ದುದೀನಿ. ಯಾರು? ಒಂಜಿ ಪೆತ್ತನ ಉಡ್ಪುಜಿ. ಇತ್ತೆ ನಮ್ಮ ವನಸ್ ಮಲ್ತೊಂದುಲ್ಲ, ವನಸ್ ಮಲ್ತದ ನಮ್ಮ ಇಲ್ಲಡೆ ಪಿದಾಡ್ನು ಕೃತಿಕಾನ್ಲೆ ಎತ್ತೊಂದು. ಬೊಕ್ಕ ಅಕ್ಲು ರಡ್ಡ್ ದಿನ ಬುಡ್ದು ಅಕ್ಲು ಎತ್ತೊಂದು ಪೋಪಿರು. ಇತ್ತೆ ನಮ್ಮ ಪಿದಾದ ವನಸ್ ಅದು ಕೃತಿಕ. ಆಂಟಿ ಆಂಟಿ ತೂಕ ತೂಕ ತೂಕ. ಉಂದಲೆ ಉಂದಲೆ. ನನ್ನ ತಮ್ಮನ ಸ್ಟಾರ್ಟ್ ಅದ ಒಂದೊಂದು ಇಲ್ಲಡೆ ಪೋಂದು. ಶನಿವಾರ ಪುತ್ತೂರುಡು. ಅದು ಬೊಕ್ಕ ನೆಕ್ಸ್ಟ್ ಡೇ ನಮ್ಮ ಚಿಕ್ಕಮ್ಮನಿಲ್ಲ ತಲೆಕಲ್ಲಡು. ಕಾಬೇತೆ ಓಲ್ಲಪ್ಪ ಬೊಕ್ಕ ಸ್ಟಾರ್ಟ್, ನಾನು ಸ್ಟಾರ್ಟ್. ಸ್ಟಾರ್ಟ್ ಆಪ್. ಇತ್ತೆ ನಮ್ಮ ಇಲ್ಲಡೆ ಪೋಂದಲ್ಲ ನಾವರಗ್. ಆಟಡು ಕುಟ್ಲಗಾದುಂಡು ಒಂದುಲ.